No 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 no. ಉಂತಾಲೆ no. ಉಂತಾಲೆ. ನಿನ್ನ ಗೆಪ್ಪು ದೀಪೆ ಸುರು ಮಲ್ಪುಣಗ ನೀತು ಬರ್ತಾಂಡು ಕೂಡ ಉಂತಾಲೆ. ಉಂತಾಲೆ. ಇಂದೇನು ಸೇವತ್ತಲೇ ಮಾರಾಯ. ಇಂದೆ. ಉಂತಾಲೆ. ಇಂದೆ ಅಂಪನ್ ಕಟ್ಟೆಡು ಉಂತಾಲೆ ಅಂದಂಡ ನಂತುರುಡು ಉಂತುನೆ. ಓಡಿತ್ತು. ಈ ಈ ಮಕರ ಯಾರಿಗೆ ಮಾಲ್ಪುನಿಯಾ? ಮಕರ್. ಮಕರ್ ಮಾಲ್ಪುವ. ಮಕರ ಉನ್ನತ್ತು. ಏನ್ ಪಾತೆರೆ ಸರಿ ಆಪುಜಿಂದ ಎಂಕ್ ಮಕರ್ ಮಾಲ್ಪುವ. ಮಕರ ಉನ್ನತ್ತು. ಮಕರ್ ಯಾರಿಗೆ ನಿನ್ನ ಆ, ಆ, ಅಮ್ಮ ಬಗಲ್. ಅಹಂಕಾರಗು ಸಣ್ಣಿ ಮೀರಿಯರೆ. ಅಹಂಕಾರಗೆ ನಮ್ಮಗೆ ಮಕರ್ ಮಾಲ್ಪುವ. ಈ ಯಾನ್ ಪೊಗ್ಗುನಗ ಮುಕುಲ್ಲ ನೋ ನೋ ಬನೊಂದುಲ್ಲೇರಿ. ಇತ್ತೆ ನೋ ಬನ್ಪುನತ್ತಿ. ಬೊಕ? ಬುಕ್ಕ ಪೋನಗ ದಾಲ ಅಲ್ಪ ಕೊರ್ನಗ ಬನ್ನಿ ನೋ ನೋ ಒಂದು ಎಡ್ಡೆ ತೀರ್ಲ. ಬಣ್ಣವೇ ಅವ. ಬೊಕ್ಕ ಮರ್ಲುಂಡ. ಮಕ್ ಮಾತೆರ್ಲ ಮಕರ್ ಮಾಲ್ಪು. ಎಮ್ಮೆನ ಕತೆಗೆಂಡ. ಹಾ. ವಿಟ್ಲಾಡು ಅಂತೊಂದುಗೆನ್ನ ಪುತ್ತೂರು ಗಾಡಿ ಬೋಡ. ಹಾ. ಆ ತೊರ್ತು ಅರ್ವಂಡೇರ್ಗೆ ಅವು ಕಬಕ್ಕ ಕಡತ್ತೇನೆ. ಆ. ಇಂಬೆನ್ ಪತೊಂದು. ಇಂದು ನಿನ್ನ ಎನ್ನ ಮೆಗ್ಗೆ. ಮೆಗ್ಗೆ. ಈ ಮಕರ್ ಮಲ್ಪೊಡ್ಚಿ. ಏಕ ಬೆರೆಲ್ಲು ತೋಜಾವಚ್ಚಿ? ಬೆರೆಲ್ ತೋಜಂದೆ ಬುಕ್ ಎಂಜಿನ ತೋಜಾವಡಿಯ? ಬೆರೆಲ್ ತೋಜದೆ ಬಾತೇರ್ ಬುಕ್ಕ ಕಾರ್ ತೋಜದ ಬಾತೇರ್ ಅಪ್ನ. ಐನ ಅಂಚನೆ ಬಗ್ಲು. ಬುಕ್ಕ. ಇಂದೆ ತುಲೆ ಮೀ ಎನ್ನಾತೆ ಏನಾರ್ದೊಂಜಿ ರಡ್ಡು ವರ್ಷ ಇಲ್ಲೆ. ಹಾ. ಆತ. ಒಂಜಿ ಜವಾಬ್ದಾರಿ ಮಣ್ಣು ಮೆಜ್ಜಿ ಪೂರ ಒರಿಯೇ ಬೆನೋಡಿ ಆನೆ. ಈ ಬೇನೋಡು ಬೇನೋಡು ನಾನು ಮುಳು ಬೇಲೆಗಿತ್ತು ನೇನೆ ಬೆನೋಡು. ಬೇಲೆ ಗಿತ್ತನೆ ಅತ್ತಂಡ ಬೊಕ ಮಕರ್ ಮಲ್ಪುವ. ಮಕರ ಅಲ್ಮ. ಒಂಜಿ ನೆನೆಪು ದಿಲಂಬಿಯ. ಒವು? ಈ ನಮೂನೆ ಈ ಮಕರ್ ಮಲ್ತಂಡ ನಿಕ್ ಜನ್ಮೋಡು ಮದಿಮೆ ಒಂದು ಮದಿಮೆ ಅಂಡಲ ನಿಕ್ ಕೊಡಿಪಂದು ಕೊಡಿತ್ತಂಡಲ ಇಕ್ ಬಾಯಿ ಬರಂದು. ಆ ನಮೂನೆದ ಸಾಪ ಮಾರಾಯ. ಬೆಚ್ಚೋಡ್ ಸಾಪ ದೀಪನೆ. ಬೆನ ಸಾಪ ಬೆನ ಸಾಪ ಮುಟ್ಟುಜಿ. ದಯವೆಲೆಗೆ ಅವು ದೇವರಿಗೆ ಗಡಿಬಿಡಿ ಅಪ್ಪಣ ಮೆಂಚಿನ ಬಗ್ಗುಳು ಯಾರು ಪೋದಾತಿ. ಪೋವೇರಾತು ಸುಲಭಡು ಬೊಕ ಮಕರ್ ಮಲ್ಪರು. ಮಕರ ಮತ್ ಒಂಜಿ ಚೂರು ಫಲ ಇವರು ಬೆನ್ಪಿ ಒಂಜಿ ಮೂರ್ತೆಗೆ ಬರ್ಪುಜನಕ ಒಂಜಿ ಗಡಂಗಡು ಬತ್ತು ಗಡಂಗಡು ಬತ್ತು ಕುಳ್ಳುಂಡ ಕಲಟೆ ಅವು. ಈ ಓಡೆಂಬೆ ಈ ಬೆನ್ಪುನಿ ನಿಕ್ಕ ಆಟ ಕೋಲ ನೇಮ ಅಂದು ಅಂಡತ್ತ ನಿಕ್. ಅವು ಅವು ಅಂಡಲ್ಲ ಅವು ನಿನ್ನ ಲೆಕ್ಕ ನಿಂಗದ ಬಲಿ ಬರ್ಪುಜತ್ತ. ನಿಂಗುನೆ ಬಂಡ. ದೇ, ಪೋಯಿನ ಒಂಜಿ ಚೂರು ಬರ್ಪೆ ದಾನೆ ಅಪ್ಪುಂಡು. ಪೋಯಿನ ಇಟ್ಟ ಗಲಟೆ ಮುರಾನಿ ಸಂತೆಗೆ ಪೋತೆ ಮುಂಚುಗಾನ ಯಾರಂದು ಮುಂಚಿ ಬೈದಿಜೆ ಸಣ್ಣ ಮಿರಡೇಕ್. ಪರ್ದ್ ಗಲಾಟೆ ಅವಳು. ಆ. ಖಾಲಿ ಎನ್ನ ಅಮ್ಮನಂಜಿ ಪುದರ್ ದುಗ್ಗಮಕ್ಕನ ಮಗೆಂದು ಮಾತ್ರ ಪುರ ಬಿಡ್ತೇವೆ. ಅವ್ಳು ಉಂಡಾ? ಹಾ. ಹಾ. ಮನದಾನಿ ಗಡಂಗಡು ಬತ್ತು ಮನೊಂದುಲ್ಲೆ ನಿನ್ನ ಮೆಗ್ಗೆನ ಮೂಂಕು ಮುಸುಟು ಕೋಟೆ ಪೊಡಿಯಾತ ಎಂಚಿನ ವಾತೇರು ನಿಂದು. ಹಾ. ಇಂಬೆ ದಾಟ ವಾತೇರು ತಿಂದಾಗಲಿಲ್ಲ ಅಂದಾದೆ ಆತು. ಇಂಬೆ ಮುಮ್ಮು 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 ಅನ್ನಲ್ಲ ಆಗ ಬೆಚ್ಚಾತನು ಬಾಸೆಜ್ಜನ್ನ. ಮಕರ್ ಮಲ್ಪೊಡ್ಚೆಂಕ್ ಬೊಕ. ಬಾ ಮರ್ಯಾದೆ ಬಲ ಗಡಂಗು ಬಲ. ಓಡೆ ಬರೋಡು. ಗಡಂಗು ಬತ್ತು ಬೇರೆ ಅಲ್ಪ. ಗಡಂಗ ಕೆಂಚಿನ ಬೇರೆ. ಮೂರ್ತೆ ಅಲ್ಲ? ಈ ಎಂಕ ಕಾಸ್ಕೋರು. ಓ. ಕಾಸ್ಕೋರು. ಏರ್ ನಿನ್ನ ಅಮ್ಮೆ ದೆತ್ತಿಯರ ಕೊಡ್ತೇನೆ ಕಾಸು. ದೆತ್ತಿ ದಿನತ್ತು ಎಂಕ ಕೊರಡು. ಏನಾಡೆಜ್ಜಿ ಬೇರೆ ಅಲ್ಪೊಡು. ಇಜ್ಜಿ ಬಂಡ ಎನ್ನ ಅಪ್ಪನ ಮಲ್ಲ ಮಗೆತೆ. ಅಂದ್. ಎಲ್ಲಿ ಮಗೆ ಅನ್ನತ್ತ. ಅಂದ್. ನಿನ್ನತೆ ಅಧಿಕಾರ ಎಂಕ ಜಮೆ. ಜಂಬೆ. ಇಜ್ಜ ಮುಖ ಎಂಜಿನ. ತರೆಕಾಯಿ ಬಾರ್ದು ಆತ ನೋಡಿ ಬೆ. ತರೆಕಾಯಿ ಬಾರ್ದೆ. ನಿಕ್ ಬೇರೆ ಒಂಡೆ ದಾಯ್ತಂದು ಗೊತ್ತು ನಿಕ್. ಎಂಕ ಆವಡ ದುಡ್ಡು ಕೊರ್ಲಿ. ನಿಕ್ ಕೊರ್ಪುಜಿ. ಬುಕ್ಕ ಬಾತೇರು. ಈ ಒಂಜಿ ದಿನ ಬೇರೆ ಮಲ್ತು ತೋಜಾವು. ಬೇರೆ ಬೇರೆ ಬಂಗ ತಾಪು. ಎಂಕ ಕಾಸು ಕೊರ್ಮೆ. ಇತ್ತೆ ನಿಕ್ ಕಾಸುಗೆ ಸಣ್ಣ ಎರಡು ಬೇರೆ ದಾಯ್ತಂದಲ್ಲ ಗೊತ್ತುಂಡ ಎಂಚ ಪಾತೆರ್ನ ಗೊತ್ತುಂಡ ಪೆದಂಬ. ಬೇರೆ ನಾವು ಬೊಕ್ಕ. ಪರ್ನಕ್ಲು ಪರ್ದನಗ ದಾಯ್ತ ಬಾತೇರು ಗೊತ್ತಾ ಜಗಳ ಬೆ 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 ಅಂತ ಗೆಪ್ಪುದಿ. ನಿಕ್ ಬೇರೆ ಅನ್ಪೇರೆ ಗೊತ್ತುಂಡ. ಎಂಗ್ ಗೊತ್ತಿತ್ತು ಬೇರೆ ಆಪುಣಿ. ಎಂಚಿನ ಗೊತ್ತುಂಡು. ಅಗಲ್ಡ ಅಣ್ಣ ದಮ್ಮಯ್ಯ ಅಂತ ಅಣ್ಣ ಬಂದಿಡ. ಇನ್ನ ದಮ್ಮಯ್ಯ ಬಡ್ನ ಆಪುಜಿ. ಬೊಕ? ಜನಕುಲು ಕಂಡವಸೆ ಬೀಸಾತೇರನ್ನೈತೆ. ಎಂತ? ಬೇರೋಟ್ಲ ವ್ಯತ್ಯಾಸ ಮಲ್ಪೋಡು. ಹೆಚ್ಚಿನ ಮಾರ್ಯ ವ್ಯತ್ಯಾಸ. ನಮ್ಮ ಬೇರೆ ಮಲ್ಪುನೆಟ್ಟಿ ಹೊಸತ್ತು ಸಾದಿನಾಡೋಡು. ಬೊಕ? ಎಂಚಿನ ಹೊಸತ್ತು? ನಮ್ಮ ಗಡಂಗದ ಎದುರು ಈ ಸರ್ತಿ ಬರೆದು ಬಾಡ್ಗ. ಎಂಚ? ನಮ್ಮ ಗಡಂಗಲ್ಲಿ ಕಲಿಗುಡಿಯಲು ಬರುವವರಿಗೆ ವಿಶೇಷ ರಿಯಾಯಿತಿ. ಏ, ಐನ್ ಅತತ್. ಆ ಅಂಚೆ ಬರೆನ ಸುಮಾರು ಉದ್ದ ಆಗುದು. ಅಸತ್ ಐನ್ ನಮ್ಮ ನನ್ನ ನನ್ನ ನಮ್ಮ ನಾ ಏತು ಬೋಡವು ಗಡಂಗೊಂಡು ಏತು ಗಾವ್. ಮಕಾರ್ ಮಲ್ಪೊಡ್ಚು ಮಾರ್ರೆ. ಯಾನ ಆರು ಬಣ್ಣೆ. ಆರು ಬನ್ ಪೇರಿ ನಿಕ್ಕು ಸಾಯದ್ಯಾ. ಲಕ್ಕ ಇದಿ ಬೆದ್ರಗೋಡು ನಾವು. ಬೊಕ. ಎಂಚ ಎಂಚಿನ ವಿಶೇಷ? ಊರ್ದಾಕ್ಲ ಎಂಚಿನಲ್ಲ ಪನ್ನಾಡು ಇಲ್ಲದಾಕ್ಲ ಮಕಾರ್ ಮಲ್ಪನ ಆಂಡ್ ಇತ್ತೆ ಎಂಚಿನ ಬೇಜಾರ್ ವಿಶೇಷ? ಆಪುನೆ. ವಿಶೇಷ ಎಂಚಿನ ಆಲ್ಪುಲಿ? ವಿಶೇಷ ರಿಯಾಯಿತಿ ನಮ್ಮೇಟಿ. ರಿಯಾಯಿತಿ ಕಲಿಟ್ ಇತ್ತೆ ತುಳ ಕಡಿತನ ಕಡಿತನ ಕಡಿತ ಹೊಡೆದಂಡ ದಾಲ ತುಚ್ಚೋಡು. ಅವ್ವತ್ಯ ಶೇಕಡ ಇಷ್ಟು ಕಡಿತ ಅಂಚನ. ಕಡಿತ ದಾಲದ್ದಿ ತುಳ ಕಂಬಳಿ ಮಾರುನಕುಲ್ಡ ಚೊರೆ ಆಲ್ಪೆರೆ ಆಪುಂಡು. ಅಲ್ಲ ಅಂದ ಅಲ್ಲ. ಕುಂಟು ಮಾರುನಕುಲ್ಡ ಚೊರೆ ಆಲ್ಪೆರೆ ಆಪುಂಡು, ಆಪುಂಡು. ಆಪುಂಡು. ಬುಡು ಮಣ್ಣದ ಕರ ಮಾರುನಕುಲ್ಡ ಕೂಡ ಚೊರೆ ಮಲ್ಪೇರು. ಆಪಡ ಅಂದ ಅಲ್ಲ. ನಿಕಲ್ನ ಗಡಂಗಡಿ ಚೊರೆದ ಇದ್ದಿಮೆ ನಿಕಲ್ ಕಮ್ಮಿ ಆಲ್ಪೋರ. ಇದು ದಾಯ ಕಮ್ಮಿ ಅಲ್ಪಡು. ಮಲ್ಪಡು. ಏ? ಮಲ್ಪಡು ಮಾತೆಟ್ಲ ಉಂಡ ಇಟ್ಲ ಪೋಡು. The ಬೆನ್ನಂಬುಡ ಗಡಂಗ್ ಕಂಕನೆ ಉರ್ಲು ಕಂಕನೆ ಮುರ್ಜಿ ನಮ್ಮ ಬರೆದು ಬಾಡ್ಗ. ಎಂಚ? ನಮ್ಮಲ್ಪ ಕಲಿ ಬರ್ಯಾರ ಬರ್ಪೇರತ ಬತ್ತನೆ ಸುರುಟು ನೂದೆತ್ತ ಕಲಿ ಬರೋಡು. ನೂದೇತ ನೂದೆತ್ತ ಕಲಿ ಬರ್ಂಡ ಬರ್ದ. ಒಂಜಿ ವಾರ ಕರಿದಾಯ್ ಬುಕ್ಕ ನಮ್ಮಂಬ್ಯಾಗ ಇರ್ನೂದೆತ್ತ ಕಲಿ ಧರ್ಮ ಕೊರ್ಪ. ಆಂಡ್ ಇಂದು ಎನ್ನೊಂಜಿ ಕಲಿತ ಗೊತ್ತಿಗೆ ಪೋಯಿದೆ ಈ ಸತಿ. ಒಂಜಿ ನೂದೆತ ಕಲಿ ಬರ್ದ. ಬರೋಡು. ಒಂಜಿ ವಾರ ಕರಿತ ಇರ್ನೂದೆತ ಕಲಿ ಕಲಿ ಧರ್ಮೋಗು ನಮ್ಮವು. ಏರ್ದಿ ಐದು ಕಾಸು ಏರ್ ನಿನ್ನ ಸಿದ್ದಮ್ಮಿಯವರು ಪುಣಿ. ಸಿದ್ದಮ್ಮೆ ಇಟ್ಟು ಬರೆದು ಬಾಡ್ರಂಡು. ಎಂಚ? ನೂದೆತ್ತ ಕಲಿ ಬರೋಡು ರಡ್ಡು ಜನ ಮಲ್ಪೋಡು. ಏ? ಜಡ್ಡಲ್ಲು, ರಡ್ಡು ಜನ. ನೂದೆತ್ತ ಕಲಿ ಬರ್ದು ರಡ್ಡು ಜನ ಮಲ್ಪೋಡು. ಬೊಕ್ಕ ಈ ರಡ್ಡು ಜನ ಬತ್ತದು ನೂದು ನೂದೆತ್ತ ಕಲಿ ಬರ್ಪೇರ ಮುಕುಲು ರಡ್ಡು ರಡ್ಡು ಜನ ಮಲ್ಪೇರು ಕುಡಾಕಲ್ ಬರ್ಪೇರು ಅಂಚನೆ ಇಂದು ರಡ್ಡು ಕಾರ್ ಇಂಚ ಜನ ಮಲ್ತೊಂದು ಪೋಪೇರು ಇಂಚ ಜನ ಮಲ್ತೊಂದು ಪೋಪೇರು. ಅಪಗ ನಂಕ್ ಬೊಡೈನಾತು ದುಡ್ಡು ಆಪುಂಡ. ಯಾನ್ the- ಮುಖ ಯಾನ್ ಗಡಂಗಕ್ಕೆ ಬಾಕಿಲ್ ಹೊಡೆದು ಬಲಿಪುಗ ಆಂಡ. ಪೂರ ಹಾಲು ಮಲ್ಪುನ ಪೂರ ಬುದ್ಧಿಲು ಉಂಡು ಆಡ. ಅಬ್ಬೋ ಯಾನ್ ಇಂಚಿನ ಸುಮಾರು ಕಂಕನೆ ಉಡ್ತೆ ಕುಡಲ ಐಕ್ಯ. ಬೊಕ್ಕ ಗಡಂಗ- ಅಂಚಿನ ಯೋಜನೆ ಬರ್ಪುಡು ದುಂಬಿ ಗೊತ್ತೆ. ಗಡಂಗಕ್ಕೆ ಬಾಕಿಲ್ ಹೊಡೆದು ಬಲಿಪುಗ ದುಡ್ಡು ಆಯ್ಬಿಟ್ಟಿಗೆ ಆಂಡತ. ಬೊಕ್ಕ ಪಿರೋಲ್ ಗಡಂಗ್ ಒಲ್ಪ. ನನ್ನಲ್ಲ ಉಂಡು. ಎಂಚ? ಜನ ಮಲ್ಪೇರೆ ಕೇನು ಜೇರತಾ. ಆ ಜಿಜ್ಜಿ ಅವಂಡ ಆಗ್ಲೇ ಕೆಲವರಿಗೆ ಆಸೆ ತೋಜಾಡ. ಆಯ್ಕೆ ಆಸೆ ಪುಟ್ಟ ಅವಡು. ಎಂಚ? ನೂದು ಜನ ಮಲ್ತನಾಗ ಒಂಜಿ ಎಲ್ಲಿಯ ಕಾರ್ ಕೊರ್ಕ. ಹೋಯ್ತ ಮಾರೆ. ಈ ಇರ್ನೂತ್ತೈವ ಜನ ಮಲ್ತನಾಗ ಮಲ್ಲ ಕಾರ್ ಕೊರ್ಕ. ಒಯ್ತ ಕಾರು ವಾ ಕಾರು ನಂಗೆ ಅಸಲಾವಾ. ಕೋರಿದ ಕಾರ್ ಬೇ. ಚಕ್ಕೆ ಯಾನ್ ಲಂಬಿ ಆಯ್ತು ಕೋರ್ದಡಿ ಎಲ್ಲಿಯ ಕಾರು ಮಲ್ಲ ಕಾರು ಬರ್ಬೇಡ. ಉಂಡು. ಎಂಚ? ಎಲ್ಲೆ ಬಂಡ ಗಂಟು ದಾಡಿ ಉಂಟ ಮಲ್ಲ ಬಂಡ ತುಡೆ ತಲ್ಪಡ್ದು ಕಾಡ್ತು ಕೊರ್ಕ. ಐನೂರು ಜನ ಮಲ್ತನಾಗ ಇಡೀ ಕೋರಿಯ ಕೊರ್ದು ಬಿಡ್ತ. ಆಂಡ್ ಕೋರ್ದ ಕ್ರಯ ಗೊತ್ತುಂಡ? ಏತುಂಡು? ಕಟ್ಟದ ಕೋರಿ ಪೂರ 2,000 3,000 ಉಂಡು ಮಾರಾಯ. ಕಟ್ಟದ ಕೊರಿದ ಚಿತ್ರ ಮಾತ್ರ ಮೇ ಕೊರ್ನಗ ಒಂಜಾರ ತಾಯಿ ನೂತಾಜ್ ಪದ ಬಲ್ದು ಕೋರಿ ಕೊರ್ದು ಬಿಡ್ಕ ಆಂಡತ್ತ ಚೊರೆ ಮಲ್ಪೆರೆದ್ದಿ ಚಿತ್ರ ಪಾಡ್ನೆ ಪಂಚಾನಿ ಕೋರಿದ ಕೊರ್ನಗ ಬಲ್ದು ಕೋರಿಗೆ ಚೂರು ಮಜಿ ಪೂಜಿದು ಕೊರ್ದು ಬಿಡ್ಕ ಉಂದುಲ ಪಂಚಾನಿ ಆವುಲ ಪಂಚಾನಿ ಆಂಡತ್ತ. ಯಪ್ಪ ಮುರ್ಕವನ ಮಾತಾ ಯೋಜನೆ ಇಂದಿತ್ತೆ ಕಾರು ಬುಕ್ಕ ಇಡೀ ಕೋರಿ. ಇಡೀ ಕೋರಿ. ಈ ತೆಡೆ ಅವನ ಬೇರೆ ಆಪಡ. ಬೇರೆ ಆಪುಜಿ. ಈ ಇಂಚ್ ಗಡಂಗಡಿ ಕಲಿ ಮಾರಿ ಈ ಯಾನ್ ಈ ಪೆದ ಮೈಟ್ ತರ್ಟಿ ಪಾಡುವೆ. ಛೀ ಕಕ್ಕೆಲ ಸುರಹು ಇಂಚಿನಗೆ ಎಂಚಿನ ಬೇ. ಕಲಿ ಕಲಿ ಮಾತ್ರ ಅವಳು ಬೇತದಲ್ಲ ಈ ಕಾರ ಮಡಲ್ದ ತರ್ಟಿ ಮಾರೆ. ಆ ತಟ್ಟಿ. ಆ? ತರ್ಟಿ ಅತ್ತು ತಟ್ಟಿ. ತರ್ಟಿ ಅವೇ. ತಟ್ಟಿ ತಟ್ಟಿ. ತರ್ಟಿ ತರ್ಟಿ ಅವೇ. ಮಡಲ ಮುಡೆದು ಮಾಡ್ಗ. ಅವೇ ಈ ಈ ಪೆದ ಮೈಟ್ ಕಲಿ ಮಾರ್ನಾಗ ಯಾನ್ ಈ ಪೆದ ಮೈಟ್ ಚಾ ಚಟ್ಟಿ ಚೈ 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 ಕಲಿ ಗಡಂಗ್ರ ತಲೆರ್ಲ ಚಾ ಮಾರ್ಬೇರ ಬಾಸ್ ಹೆಜ್ಜನ್ನ. ಏನನ್ನ ಪಾತೆರ್ರೆ ಬಿಡೋಡು ಬ್ಯಾ. ಹೆಚ್ಚು ಬೆ. ಈ ಮಕ್ಕರ್ಯಾರಿಗೆ ನಿನ್ನ ಅಹಂಕಾರಗು ನಿನ್ನ ಅತ್ತೆ ಯಾಕೆ ಅತ್ತೆ ಒಲ್ಲ ಕಲಿತ ಕೈತಲ್ಲ ಚಾ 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 ಅದು ಏರ್ಕೇನು ಮಾರೆ. ಚಾಕಾನ್ ಮಲ್ಪೆ ಮಾರಾಯ. ಓ ಈ ಚಾ ಕನ್ನಡಕ ಬಲ್ಪಂಡು. ಚಾಕಾನ್. ಚಾಕನ್ ಉಂಡೆಜ್ಜಿನ. ಚಾಕಾನ್ ಡೆಂಜಿನ ಮತಕೇನು ಕೋರ್ ರೊಟ್ಟಿ. ಯಪ್ಪ ಓ ಅವ ಆತ ಹೊರ್ತುಂಡ ಯಾರೆ. ಆಯ್ನ ಕಷ್ಟ ಬೇನ ಕೋರ್ ರೊಟ್ಟಿ ಕೋರಿ ತೊಲ್ಲುದು. ಅಂದು ಕಾಜಿಪ್ಪು ಮಾಡ್ತದು. ಅಂದು ಕಾರು ಅದು ಪೂರ ಅವು. ಕೋರ್ ರೊಟ್ಟಿ. ಕೋರ್ ರೊಟ್ಟಿ. ನೀರು ದೋಸೆ ಬೊಕ್ಕ ಎಲ್ಲಿಡಿ ಏ! ಓ! ಮಲ್ಲಿಡಿ ಓ! ಬೊಕ್ಕ ಜಂಚಿನ ಎಲ್ಲಿಡಿ? ಎಲ್ಲಿಡಿ ಮೇ. ಎಲ್ಲಿಡಿ ಗಡಂಗುದಾಯ ಮಾರ. ಹಾಗೆ ಆಪುಜಿ ಮಾರ್ರೆ. ಗಿಣ್ಣಾಲ್ದು ಮೈ ಪೇರತ ಎಲ್ಲಿಡಿ. ಎಲ್ಲೇ ಇಡ್ಲಿ. ಎಲ್ಲಿಡ್ಲಿ ಬೊಕ್ಕ ನೀನ ನೀನ ಏನಾರ್ದು ಬಲ್ಲಿ ಮಾರ. ಸೃಷ್ಟಿ ವಿಚಿತ್ರ. ಎಲ್ಇಡಿ ಬಂಡ ಗಿನ್ನಾಲ್ಡ್ ಮೈಪುನ, ಮಲ್ಲೆಡ್ಲಿ ಬಂಡ ಬಟ್ಟಲ್ಡ್ ಲೋಟೆಡ್ ಮಾತ ಮೈಪುನ. ಐದು. ಬುಕ್ಕ ಅಪ್ಪೆ ಒಯ್ಟ್ ಮಾತ ಮೈತು ಕೊರ್ಪೇರು, ಮಾತ ಕೊಣತ್ ಮಾರ್ಗ ಆ. ಅಪ್ಪೆ ಒಯ್ತು ಮೈತ ಮೈತು ಕೊರ್ನೇನು ಪೂರ ಮಾರು. ಮಾತ ಮಾರ್ಗ. ನನೊಂಜಿ ವಿಶೇಷ ಉಂಡು. ಬಣ್ಣಲೆಟ್ ಕೊರಿಯಂದ? ಬಣಲೇನೆ ಮಾರ್ಗ ಬೊಕ್ಕ. ಕಲ್ತಪ್ಪ ಕಲ್ತಪ್ಪ ಮಲ್ತು ಮಾರ್ಕ. ಓ ಅಲ್ತಾಪು. ಕಲ್ತಪ್ಪ. ಅಲ್ತಾಪ ಎಂಚಿನಲ್ಲ ಮಾರ್ಗ. ಬೊಕ್ಕ ಒಂಜಿ ವಿಷಯ ಉಂಡು. ಎಂಚ? ಎಂಚಿಡ್ದು ಚಾಕನ್ ಮಲ್ಪುಜಾ, ಚಾಕಂಡ್ ಬತ್ತನ ದುಡ್ಡು ಮಾತ ಎಂಕ್. ಈ ಎಂಚಿಡ್ದು ಈ ಕಲಿ ಮಾರ್ಜನ ಕಲಿಟ್ಟು ಬತ್ತನ ದುಡ್ಡು ಮಾತ ಎಂಕಿ. ಹ? ಬೊಕ ಯಾಂದ ಅವಳು ಕುಳ್ಳುನಿ? ಈ ತೋರ್ಸ ಅಂದೆ ಮುಳ್ಕುಲ್ದೀನಿ. ಈ ಮೂಲ ಧರ್ಮ ಕುಳ್ಳೆ ನಿಕ್ಕ ಕಾಸಬೆ. ಏನ್ ಕೊರಡ್ ಮಾರ್ರೆ? ಇಂದ ಈ ಬೋರ್ಡ್ ಅಂಡ. ಬಿರಲೇರಗ್ ನಿನ್ನ ಅಮ್ಮಗ್ ತೋಜವ್ ನೈ. ಇತ್ತೆ ಸರಿ ಬಂದೆ. ಮೊಕ. ಇತ್ತೆ ಸರಿ ಬಂದೆ. ಏನಡ ಮರ್ಲಿಗೆ ಹೊಡ್ತೋರ. ಈಲೆಂಡ. ಎನ್ನಾತಿಗೆ ಗಡಂಗಡಿ ಪೋಂಡಗ ಈ ಈ ಈ ದಾಲಜಿ ಮರತಂడి.